ನಾನು ಮುನ್ನ ಶೆಟ್ಟಿ ಪ್ರೊಫೆಷನ್ ಎಲ್ಲ ಸ್ಟಾರ್ಟ್ ಆತೈತಿ ಅವಡತಿ ಯಾರ ಕಲತ್ತೊಂದಿಲ್ಲೇರು ಎಣ್ಣೆ ಮಾತ್ರ ಎಣಿತವೆ ಆದಿಪ್ಪ ಆಟರ್ ಪೂರ ನಲಿಪ ರೆಡಿ ಆತೇರು ಆಫ್ರಿಕಾ ಇತ್ತನ ತರ್ಪೊಡ್ತಾನೆ ಜನಕ್ಲೇನು ಪೂರ ತರ್ಪೊಡ್ದೇಡಿಗೆ ಆಫ್ರಿಕಾ ಪೂರ ಒಂದು ಪೂರ ಚಲ್ಲ ಬಿಲ್ಲಿ ಹಲೋ ನಮಸ್ಕಾರ ಗಾಯ್ಸ್ ಅಭಿ ಶೆಟ್ಟಿ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ ಯಾನು ಮುನ್ನ ಶೆಟ್ಟಿ ಇನಿ ಯಾನು ಓಲೊಲ್ಲೆ ಪಂಡ ಕುಟ್ಲ ದಸರಾ ಬೈದೆ ದಸರಾ ಅಡುಲ್ಲೆ ಅಂಚ ಕಾರ್ದಲ್ಲ ಇಕ್ಕಲೊಂದು ಸ್ಟಾರ್ಟ್ ಮಂತೊಂದುಲ್ಲೆ ಈ ಸಲ ಈಗ ಭಯಂಕರ ಗ್ರ್ಯಾಂಡ್ ಉಂಡು ಒಂದು ಪನೊಂದುಲ್ಲೇರು ಎಂಚೊಂಡು ಒಂದು ಗೊತ್ತುಜಿ ನನ್ನ ಪೂರು ತೂವಡತೆ 2 ವರ್ಷ ಬ್ರೇಕ್ ಇತ್ತಂಡು ಕೊರೋನಾದವರ ನಮ್ಮ ದಸರಾ ಪ್ರೊಸೆಷನ್ ಪೂರ ಇದಾಲ ಇಜ್ಜಾಂಡು ಅಂಚೆ ಈ ಸಲ ಭಯಂಕರ ಗ್ರ್ಯಾಂಡ್ ಉಂಡು ಕ್ರೌಡ್ ಉಂಡು ಪನೊಂದುಲ್ಲೇರು ತೂಕ ಎಂಚೊಂಡು ನಿಕ್ಲೆಗ್ ಆಯ್ನಾತ್ ವಿಜುವಲ್ ಏನು ತೋಜಾರ ಟ್ರೈ ಮನ್ಪೆ ಪಂಡ ಆತ್ ಕ್ರೌಡ್ ಉಂಡು ಪನೊಂದುಲ್ಲೇರು ಎಂಚ ಕ್ರೌಡ್ ಉಂಡು ನಿಕ್ಲೆಗ್ ಒಂಜಿ ತೋಜವೆ ಬುಕ್ಕ ದಾದ ವಿಶೇಷತೆ ಅಲ್ಪ ಉಂಡು ತೋಜವೆ ಗಾಯ್ಸ್ ರೆಡಿ ಆತೆ പോയി ഗായ്സ് ക്രൗഡ് ജാറുണ്ടു ഞാൻ കാറിൻ്റെ ഇത് ഡിയോട് പോകുന്നില്ല ಪಂಡ ವೆರಿ ನೈಸ್ ಲೈಟಿಂಗ್ಸ್ ಪಂಡ ಈ ಸಲ ಭಯಂಕರ ಉಂಟು ಪ್ರೊಸೆಷನ್ ಎಲ್ಲ ಸ್ಟಾರ್ಟ್ ಆತೈತಿ ಅವಡತಿ ಅಂಚಿ ಗಾಡಿ ಬಿಡೊಂದಿಜ್ಜೇರು ಓಡೆ ಬಿಟ್ಟ ಪೋಪುಂಟು ಕಾಡೆ ಬಿಟ್ಟ ಪೋಪಣಮ್ಮ ಅಲ್ಲಿ ಕೋಲಾಟ ಗಾಡಿ ಸೈಡ್ ಪಾಡೋಡತ್ತೆ ಮೂಲೆ ಬ್ಲಾಕ್ ಮಂತದೇರು ಆಲ್ಮೋಸ್ಟ್ ಪೂರ ಮೂಲೆ ಬ್ಲಾಕ್ ಮಂದೇರು ಗಾಡಿ ಹಂಚಿ ಬಿಡೊಂದಿಜ್ಜೆ ಗೈಸ್ ಒಂದು ಚನ್ನು ಅಂಪುಚ್ಚಿ ಫ್ರೆಶ್ ಪಟೋಟದ ಫ್ರೈ ಮಂತ್ ಬರ್ತಾರೆ ಖಾರ ಬಾರ್ದು ಬಾರಿ ನಿಗಲು ಬರ ತೋದಿಪ್ಪಾರು ಆಟಲ ಇಪ್ಪಾಡು ನಿಗಲಿಲ್ಲ ಖಾರ ಕಲತ್ತೊಂದಿಲ್ಲೇರು ಎಣ್ಣೆ ಮಾತ್ರ ಎಣಿತವೆ ಆದಿಪ್ಪ ಆದಿತ್ತನೇ ಇಟ್ಟೆ ಹೆಲ್ತ್ ಹಾಲಾವು ನಮ್ಮೈತೆ ಗೇಮ್ಸ್ ತಡೆ ಬೈದ ಮೂಳು ಹೋಯ್ತಾ ಹೂ ಗೊಬ್ಬ ಬಂದ್ರೆ ಚಾನ್ಸ್ ಇಜ್ಜಿ ಒಂದೊಂಜಿಂಡು ನೆಟ್ ಕುಲ್ಲರ ಚೂರು ಕೋಡಿಗೆ ಎತ್ತಿ ಆಗಲ್ಲ ಬೊಕ್ಕ ತೊಕ್ಕ ಟ್ರೈ ಮಾಡ್ಬೇಕಲ್ಲ ರಶ್ ಉಂಡು ಭಯಂಕರ ಈಗ ತೊಗೊವ್ವ ನನಗೆ ಗೇಮ್ಸ್ ಗೊಬ್ಬ ಅಪ್ಪಾಜಿ ಬಂದ ಹೋಗೋಬೇಕ ರಿಂಗ್ ರಿಂಗ್
ಗಾಯ್ಸ್ ತುಲೆ ಇತ್ತೆ ಅಂತೆ ಕ್ರೌಡ್ ಅಂತೆ ಕಮ್ಮಿ ಅಂಡು ಮೂಲ ಅಂತೆ ಕ್ರೌಡ್ ಅಂತೆ ಕಮ್ಮಿ ಉಂಡು ಮೂಲು ತುಲೆ ಡ್ರ್ಯಾಗನ್ ನಲ್ಲ ಮಸ್ತ್ ಉಂಡು ಈ ಸಲ ಭಯಂಕರ ಗ್ರ್ಯಾಂಡ್ ಮಂದಿರು ನಮ್ಮ ಎಲ್ಲಿ ಅಪ್ಪನ ಗೊಬ್ಬನಿತ್ತ ಇಂತ ನಮ್ಮ ಹಾರ್ಟ್ ಬಿಡೋದು ದಾಖಲೆಗೆ ಒಂದು ಬರ್ತಿದ್ದೇನೆ ಈಗ ನಾಟಿಗೆ ದಾಖಲೆ ನಮ್ಮ ಕುರ್ಲಾದ ಬೆಳಿ Rocky boy ಬರ್ಬೇಕು Rocky boy ಎಷ್ಟು ಒಳ್ಳೆ डीजे स्टार्ट आते तो जावे तो डीजे जवानेर पूरा नली पर रेडी आते रहे
ಜೈ ಆಂಜನೇಯ. ಆಫ್ರಿಕಾ ಇತ್ತನೆ ತರ್ಪಡ್ತಾನೆ ಜನಕ್ಲೇನು ಪೂರ ತರ್ಪಡ್ದ ಇಡೆಗೆ ಆಫ್ರಿಕಾ ಅವ ಅಭಿಯನ್ನ ಆಫ್ರಿಕಾ ಇರ್ತದೆ ಅಭಿಯನ್ನ ಕುಟುಂಬದಾಗ್ಲಿ ಮೂಲೆಯಲ್ಲೇರಿ ದೇವೇರ್ನ ಪ್ರೊಸೆಷನ್ ಪೋಂದು ಸ್ವಲ್ಪ 4 ಗಂಟೆ ಮುಟ್ಟ ಇಚ್ಚಾನೆ ಪ್ರೊಸೆಷನ್ ಪೋಂದಿಪ್ಪು ಹಲೋ ಗೈಸ್ ಆಂಡ್ ಇನ್ನಿತ್ತ ನಮ್ಮ ದಸರಾ ತಿರುಗದ ಆಂಡ್ ಇತ್ತೇನ ಜೋರು ಬರ್ಸ ಬತ್ತನು 1 ಗಂಟೆ ರಾತ್ರಿ ಕಾಣಗ ಪೂರ ಒಂದು ಪೂರ ಚಲ್ಲಾಪಿಲ್ಲಿ ಅದು ಪೋತುನಂತೆ ಟ್ಯಾಬ್ಲೋ ಪೂರ ಆಯ್ನ ಆತ ನಿಂಗ್ಲೆ ತೋಜ ತಾಂಡ ಬರ್ಸ ಈ ಟೈಮ್ ಒಂಜಿ ಬರ್ಸ ಕೈ ಕೊರ್ರ ಬಲ್ಲಿ ಇತ್ತಂಡು ಆಂಡ ಜನಕ್ಲು ಪೂರ ರಚ್ಚ ಬಚ್ಚ ಅದು ಪೋಯಿರು. ಓಕೆ, ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಗೈಸ್, ಬಾಯ್.